ತೋಂದು ಚಿತ್ರ ಮಾತಿರೆಗಳ ಸೊಲ್ಮೆಲು ನಂಗೆ ತುಡರ ಪರ್ಬ ಒಂದು ನೆನಪಾನಾಗ ಸುರೂಕು ನಂಗೆ ಮಂಡೆಗೆ ಬರ್ಪಿನ ಅಲ್ಪ ಪಟಾಕಿ ಬಿಡ್ಪುನವಾಡು ನಮ್ಮ ಇಲ್ಲದ ಜಾಲ್ಡ್ ತಿಪಿಲನ್ನು ಪೊತ್ತಾದ ಐತ ಸಂಭ್ರಮ ಆಚರಣೆ ಮಲ್ಪುನವಾಡು ಐತ ಒಟ್ಟಿಗೆ ಕೊಡಂಜಿ ಬಾರಿ ವಿಶೇಷವಂತಾದ ಬಂದಕೇನಾಗ ಪ್ರತಿವರಿಯನ್ನು ತುಳುವನ್ನ ಇಲ್ಲಾಡ್ಲ ನಮ್ಮ ಗೂಡು ದೀಪದ ಪೊರ್ಲು ನಮ್ಮ ತಗೊಂದಪ್ಪ ಇತ್ತದ ಕಾಲಡಿ ನಮ್ಮ ಫ್ಯಾನ್ಸಿ ಇರ್ದು ಕಣಪುಣ ಚಿತ್ರ ಗೂಡು ದೀಪ ಆಗಲ್ಲ ಇಲ್ಲಡೆ ಸ್ವತಃ ಮನ್ಪುಣ ಚಿತ್ರ ಗೂಡು ದೀಪ ತುವರೆ ನಂಗೆ ಅಜಗಜಾಂತರ ವ್ಯತ್ಯಾಸ ಉಂಟು ಇನಿಕಾನಗ ಇಲ್ಲಡೆ ಪ್ರತಿ ವರ್ಷಲ ಗೂಡು ದೀಪನ ತಯಾರಿ ಮಾಡ್ತದೆ ಅವೇತ ಪ್ರಶಸ್ತಿನ ವಿನ್ನ ಚಿತ್ತಿನ ಗೂಡು ದೀಪ ಕಲಾವಿದೆ ಸುಂಕದ ಕಟ್ಟೆದ ಜಗದೀಶ್ ಅಮೀನ್ರನ ಇಲ್ಲಗನವರ ಪೋದುವರ್ಕ ಈ ವರ್ಷ ಅರ್ನ ವಾ ಗೂಡು ದೀಪ ಒಂಪಿನ ಚಿತ್ತಿನ ಕ್ಯೂರಿಯಾಸಿಟಿ ಆ ಕುತೂಹಲ ಎಂಕ್ಲೆಗ್ಲ ಉಂಡು ನಿಕ್ಲೆಗ್ಲ ಉಪ್ಪು ಒಂದು ಎನ್ನು ಏನು ಸೀದ ಪೋಯ್ ಯಾರನ್ನ ಇಲ್ಲಗ ಬಲೆ ನಮ್ಮ ತುಳುನಾಡು ತುಡರ ಪರ್ಬ ಅತ್ತನಾಡು ದೀಪಾವಳಿ ಪೊನ್ನಗ ನಂಗೆ ಸುರೂಕು ನೆನಪಾಪಿನಿ ಮಾತ್ರ ಇಲ್ಲಡ್ಲ ನಮ್ಮ ಗೂಡು ದೀಪ ನೇಲವನ ಅಂಚಿತ್ತಿನ ಆ ಸಂಪ್ರದಾಯದಾದೊಂಡು ಇನ್ನೀಕಲು ನಮ್ಮ ತುಳುನಾಡು ಅಂಚನೆ ಉರಿದನು ಅಂಚಾದು ನಮ್ಮ ಬಾಕಿದ ಗಡೆ ಮತ್ತು ತೂನಾಗ ಪ್ರತಿಯೊಂದು ಇಲ್ಲಡ್ಲೇನಿ ಆ ಚೀನಾ ದೇಶದ ಒಂಜಿ ತಯಾರಿ ಮಲ್ಪುನ ಚಿತ್ತಿನ ಗೂಡು ದೀಪನ ಮಾತ್ರ ತೂಂದುಪ್ಪ ಒಂದು ಕೇವಲ ನಂಗೆ ಫ್ಯಾನ್ಸಿ ಇಡು ಅತ್ತನಾಡು ಬೇತೆ ಬೇತೆ ಅಂಗಡಿ ಮಾಡಿ ತೂಯಾರು ತಿಕ್ಕೊಂಡು ಅಲ್ಲಿ ಪಡೆದು ನಮ್ಮ ಕಾಸು ಕೊಡ್ತೇವೆ ದೆತ್ತೊಂದು ಬರ್ಪ ಆಂಡ ಒಂಜಿ ನೀ ವಿಭಿನ್ನ ಕಲಾವಿದ ನಮ್ಮೊಟ್ಟಿಗೆ ಇಲ್ಲರಿ ಆ ಒಂಜಿ ಕಲಾವಿದ ಇರಪ್ಪಕ್ಕೆ ಎನ್ನಗ ಇನಿಕಾನಗ ನಮ್ಮ ತುಳುನಾಡು ಗೂಡು ದೀಪ ಕಲಾವಿದರು ಒಂಜಾತ್ ಈ ಬೇಲೆ ನಂಗೆ ಬೊರ್ಚೇ ಮನ್ಪುನ ಚಿತ್ತನ ಕಾಲಘಟ್ಟಡ್ಲ ಪ್ರತಿ ವರ್ಷಲ ಒಂಜಿ ವಿಭಿನ್ನವಾದ ಚಿತ್ತನ ಗೂಡು ದೀಪನ ತಯಾರಿ ಮಲ್ಪೋಡು ಆ ಗೂಡು ದೀಪನ ತಯಾರಿ ಏತೇ ಭಂಗ ಒಪ್ಪಾಡು ಅವೇನು ಏತು ಭಂಗ ಮತ್ತನಲ್ಲ ಕಡೇకి ತಿಕ್ಕುನ ಚಿತ್ತನ ಖುಷಿದಾದುಂಡು ಆ ಒಂಜಿ ಖುಷಿನ ನಮ್ಮೊಟ್ಟಿಗೆ ಪಟ್ಟೊನ್ನಾರ ಅವು ಜಗದೀಶ್ ಅಮೀನ್ ಸುಂಕದ ಕಟ್ಟೆ ಬಣ್ಣ ತಪ್ಪ ಬಂದು ಅಂಚಾದೀನಿ ಇಂಕುಲು ಸೀದಾ ನಮ್ಮ ಜಗ್ಗಣ್ಣನ ಇಲ್ಲಗೆ ಬೈದ ನಮ್ಮ ಸುಂಕದ ಗಟ್ಟೆ ಉಪ್ಪುನ ಚಿತ್ತಿನ ಇಲ್ಲಗೆ ಬೈದ ನಮ್ಮ ಈ ವರ್ಷ ಮೇರು ಹೋಗಿ ಗೂಡು ದೀಪ ಪನ್ಪಿನ ಚಿತ್ತನ ಕುತೂಹಲ ಎಂಕ್ಲೆಗ್ಲ ಉಂಡು ಅವೇನು ಅರ್ಣ ಬೈಡ್ದೆ ಕೇಳೊಂದು ವರ್ಕ ಜಗನ ನಮಸ್ಕಾರ ತುಡರ ಪರ್ಬದ ಉಡಲು ದಿಂಜಿನ ಶುಭಾಶಯ ನಿಕ್ಲೆಗೆ ತುಲೆ ಎಂಕುಲು ಅವು ಏಪಲ ಸೋಷಿಯಲ್ ಮೀಡಿಯಾ ತಗೊಂಡು ಪೋಯ್ರೇನು ಒಂಜಾತು ವರ್ಷ ಜಗದೀಶ್ ಅಮೀನ್ ಸುಂಕದ ಕಟ್ಟೆ ಪನ್ಪಿನ ಚಿತ್ತನ ಪುದರದಾದೊಂಡು ಆ ಕುದ್ರೋಳಿದ ಗೂಡು ದೀಪದ ಪಂತಡವಾಡು ಬೇತೆ ಬೇತೆ ಕಡೆ ಪಂತಾಡು ನಡಪುನಾಗ ಜಗ್ಗನ್ನ ನಾನು ಗೂಡು ದೀಪ ಇತ್ತು ಅಲ್ಪ ಆ ಪಂತಗಳ ಬಾರಿ ವಿಶೇಷ ಆಯ್ತು ಒಟ್ಟಿಗೆ ತೂಪಿನ ಕಣ್ಣುಗಳ ಬಾರಿ ವಿಶೇಷ ದಯಪನಾಗ ಪ್ರತಿಯೊಂಜಿ ಪಂತಾಡ್ಲ ಇರ್ನೊಂಜಿ ಗೂಡು ದೀಪ ಅಲ್ಪ ಅವೊಂಜಿ ಸಾವಿರ ಜನ ಮಂದಿಗೆ ಭಾರಿ ಖುಷಿ ಕೊರ್ಪುನ ಚಿತ್ತನ ಗೂಡು ದೀಪ ನೀರು ಆ ಮಲ್ಪುನ ಚಿತ್ತನ ಕಲಾವಿದಿರ ಅಂಚಾದು ಆ ಇರ್ನ ಕಲೆದಾದುಂಡು ಐತೆ ಒಟ್ಟಿಗೆ ಈ ವರ್ಷ ಇರದಾದ ಗೂಡು ದೀಪನ ಜನಕ್ಲೆಗೆ ತೊಚ್ಪಾಯರೊಲ್ಲರು నేను ಮಾತು ನಾವು ಪಾತ್ರ ಕತೆ ಮಲ್ಪುನು ಒಂದು ಮಲ್ಲ ಸಂದರ್ಶನ ಬರೋದಾಲತ್ತೆ ಜಗನ್ನ ನಾರ್ಮಲ್ ಟಾಕ್ ನಮ್ಮ ಖಾಲಿ ಜಗನ್ನ ಒಂದು ತೂನ ಗೊತ್ತಾಗ್ಬಿಡು ತಯಾರಿ ಇವರ ಮಲ್ದಾರಿ ಆ್ಯಂಡ್ ತಯಾರಿ ಮಲ್ಪುನ ಅಂದೇನು ಖಾಲಿ ತೂಯರೇನೆ ಎಂಕ್ಲೆಗೆ ಆ ರಡ್ಡು ಕಣ್ಣು ಯಾವ್ಜಿ ದಯ ಬನ್ನಾಗ ಈತ್ ಒಂಜಿ ನೀಟ್ ವರ್ಕ್ ಈತ್ ಸೂಕ್ಷ್ಮ ಬೇಲೆ ಒಂದು ಈತ್ ಭಂಗ ಇತ್ತಂಡಲ್ಲ ಪ್ರತಿ ವರ್ಷ ಈತ್ ಭಂಗದ ಬೇಲೆ ದಾಯ ಮಲ್ಪುನಿ ಮಸ್ತ್ ಭಂಗ ಉಪ್ಪುಂಡು ಆಂಡ ಭಂಗ ಬಟ್ ಬಕ್ಕವು ಮಸ್ತ್ ಖುಷಿಗೆ ಬರ್ಪುಂಡು ಆಂಡ ವರ್ಷ ವಿಭಿನ್ನವಾದ ಗುರುದೀಪ ಮಲ್ಪಡೊಂದು ಒಂಜೆ ಮಲ್ಪುನತ್ತು ಒಂಜೊಂಜೆಗು ಕಲರ್ ಒಂಜೊಂಜಿ ವಸ್ತುದ ಒಂಜೊಂಜಿ ಚಿತ್ರ ಪಂಡ ಕಾನ್ಸೆಪ್ಟ್ ಪಂಡ ಬೇತೇನೆ ವಸ್ತು ಒಂಜಿ ಬೇತೇನೆ ಕಾನ್ಸೆಪ್ಟ್ ಬೇತೇನೆ ಒಂಜೊಂಜಿ ಮಲ್ಪುವ ಈ ವರ್ಷ ನಮ್ಮ ತಿಂದಿಡ್ದು ಈ ಹಣ್ಣು ಹಂಪಲ್ ಬಂತು ಫ್ರೂಟ್ಸ್ದು ಐತ ಬೀಜೋಡು ಪೂರ ಅವು ನಮ್ಮ ಅಂಗಡಿ ತಿಕ್ಕುನಾದುಪ್ಪು ಬಕ್ಕ ಇರ್ನ ಇಲ್ಲ ಇಂಚ ಇಲ್ಲ ಐತಲ್ ಕಾರಿಡು ಇಂಚ ನಮ್ಮ ಇಲ್ಲ ಊರುಡ್ಲೊಪ್ಪು ನಂಜ ಪೂರ ಸಾಧಾರಣ ಒಂಜಿ ನಲ್ಪ ಮುಟ್ಟ ಐಟಮ್ದ ಬೀಜ ಉಂಡು ಐಟ ಅಂಗಡಿ ತಿಕ್ಕನೆಲ್ಲ ತಿಕ್ಕು ನಮ್ಮ ಇಲ್ಲರು ತಿಂತಿನ ನೆಂಗಳು ತಿಂತಿನ ನಮ್ಮ ಅಂಗಡಿ ತಿಕ್ಕುಜಿ ಬೀಜ ಈ ಫ್ರೂಟ್ಸ್ದ ಬೀಜ ಅಂಗಡಿ ತಿಕ್ಕುಜಿ ಅವು ಕಸಿ ಕಟ್ಟಿದ ದೈ ಮಲ್ಪಿ ಒಂಜಿ ಓಲ್ಲ ತಿಕ್ಕುಜಿ ಆಂಡ ಒಂಜು ವರ್ಷ ಪೋಯಿನ ದೀಪಾವಳಿ ನೆಕ್ಸ್ಟ್ ಅಲ್ಪಡ್ದು ಸ್ಟಾರ್ಟ್ ಮಲ್ದಿನ ಒಂಜು ವರ್ಷದ ಎಂಜಿನ ಪೂರ ತಿಂತ ಎಂಗುಲ ಬಿತ್ತು ದೀದ್ ಐತ ಒಂಜಿ ಗೂಡು ದೀಪ ಮಲ್ತದ ಖಾಲಿ ಐತ ಬಿತ್ತಂದೇ ಪಂಡ್ರಪ್ಪುಜಿ ಅವೇನು ಚಿತ್ರ ಬಂಡ ಈ ಮೀನು ಬಕ್ಕ ಮೀನುಗಾರಿಕೆ ಪ್ರೋತ್ಸಾಹ ಮಲ್ಪಡು ಮೀನುಗಾರಿಕೆ ತೂಲೆ ಈ ಸರ್ತಿದ ನಮ್ಮ ಜಗ್ಗಣ್ಣನ ಗೂಡು ದೀಪದ ವಿಶೇಷತೆದಾದ ಬಗ್ಗೆನಗ ನಮ್ಮ ಖಾಲಿ ಚುಕ್ಕು ದಿನ್ಪ ಇಲ್ಲಡು ಅತ್ತನಾಂಡ ಬೇತೆ ಬೇತೆ ಬೆಲಕಾಯಿ ಆಡು ವಿಂಚಿತ್ತಿನ ಫ್ರೂಟ್ಸ್ ಮತ್ತು ತಿನ್ನೊಂದು ಪುನಗ ಖಾಲಿ ನಮ್ಮ ತಿನ್ಪಾಯ್ದ ಬೀಜ ಅಂತ ತಕ್ಕೋ ನಮ್ಮ ಅಣ್ಣ ಮೆರ್ನ ಒಂಜಿ ಆ ಒಂಜಿ ಫ್ಯೂಚರ್ ಥಿಂಕಿಂಗ್ ದಾವನಾಗ ಕರೆನ ಒಂಜಿ ವರ್ಷದಿಂಚ ಆರು ಇಲ್ಲಡ್ಕಂತ ತಿನ್ನಂಚಿತ್ತಿನ ಫ್ರೂಟ್ಸ್ದ ಬೀಜನ ಮಾತ್ರ ಒಟ್ಟು ದೀದು ಅವೇನು ನುಂಗಾದು ಅವೇನು ಈ ವರ್ಷ ಅವೇ ಬೀಜಡೊಂಜಿ ಗೂಡು ದೀಪನ ತಯಾರಿಕೆ ಮಲ್ಪಡು ಪನ್ಪಿನ ಚಿತ್ತಿನ ಮಲ್ಲ ಡ್ರೀಮ್ ದೀತೇರಿ ಆ ಏತ್ ದಿನತ ಅನೇಕ ಶ್ರಮ ಉಂಡು ಜಗನ್ನ ಶ್ರಮ ಅವೇ ಬೀಜಗೆ ಒಂಜಿ ವರ್ಷ ಕಲೆಕ್ಟ್ ಮಲ್ಪರೆ ಅದು ಬಕ್ಕ ಗೂಡು ದೀಪ ಮೂಜಿ ತಿಂಗಳು ಇನ್ನೊಕ್ಕು ರಾತ್ರಿ ಪಗೇಲು ವರ್ಮ ಗಂಟೆ ಅದು ಒಂಜು ವಾರಡು ರಾತ್ರಿ ಪಗೇಲು ಓಕೆ
ಇಲ್ಲದಕ್ಲು ಪೂರ ಸೇರಿದೆ ಲಾಸ್ಟ್ ಒಂದು ವಾರ ಪಂಡ ಫಿನಿಶಿಂಗ್ ಆರೆ ಆಪುಜಿ ಬಣ್ಣಗೆ ಇಲ್ಲದಕ್ಲು ಸೇರ್ಪಡ ಈ ಬಾಕಿದ ಚಿತ್ರ ಹತ್ತಿರಲ್ಲ ಈ ಬಾರ್ಡರ್ ಅವೆಲ್ಲ ಬುಡಗೆ ಅದುಪ್ಪು ಎನ್ನ ಅಕ್ಕನ ರಡ್ಡ ಅಕ್ಕನ ಜೋಕುಲು ಅಕ್ಕುಲ್ಲ ಒಂಚೂರು ಬೇಳೆ ಮಲ್ದಿರು ಓಕೆ ಒಂಚಿನ ಸ್ಫೂರ್ತಿ ಅನ್ನೋ ಮಗೆ ಆಗ್ಲ ಭಾರಿ ಇಷ್ಟ ಆಪು ಚಿತ್ರ ಬರ ಮಲ್ಪನಾಗ ಆಮೇಲೆ ತಪ್ಪನಾಗ ಆಯಲ್ಲ ಪೇಪರ್ ಗಿಚ್ಚೊಂದು ಉಪ್ಪಿ ಅವೇ ಚಿತ್ರವನ್ನು ಅವು ಬರ್ಪುಣೊಂದು ಹತ್ತು ಆಡ ಆನೊಂದು ಇಂಟ್ರೆಸ್ಟ್ ಈ ವರ್ಷ ನೆಟ್ಟು ಏತ್ ಫ್ರೂಟ್ಸ್ ಬೀಜ 32 ನಮ್ಮಂದ ಬೀಜ ಉಂಟು 28 ಐಟ್ ಇರಾಗ ಈ ನಮ್ಮ ಕೈತಲ್ ತಿಕ್ಕುನ ಜಾಸ್ತಿ ಉಂಟು ತೂರಿ ಮುಳ್ಳು ಕರಂಡೆ ಪುಳಿ ಬೊಕ್ಕ ಪೆಜಕ್ಕಾಯಿ ಬೊಕ್ಕ ಕೇಪುಲ ಪರಂದು ಬೊಕ್ಕ ಅಂಚಿನ ಮಸ್ತ್ ಬೀಜ ಉಂಟು ಬೊಕ್ಕ ಪಿದಾಯ್ದು ಅಂಗಡಿ ನಮ್ಮ ಕನಪಿನ ಬೀಜ ಎಲ್ಲ ಉಂಟು ಡ್ರಾಗನ್ ಈ ಚಿತ್ರ ಪೂರ ಮಲ್ದಿನ ಮನೆ ಡ್ರಾಗನ್ ಫ್ರೂಟ್ ಅವು ಬೀಜ ಬಂಡ ಎಲ್ಲಿಯ ಬೀಜ ಮಲ್ಪ ಚಿತ್ರ ಮಲ್ಪರ ಅಂಚಿನ ನಾವು ಡ್ರಾಗನ್ ಬಕ್ಕ ಕಿವಿ ಅವು ಮಸ್ತ್ ಉಪ್ಪುನ ಅವು ಬೀಜ ಚಿತ್ರಗ ಅವು ಬಾರ್ಡ್ರಿಗೆ ಬಕ್ಕ ಬಾಕದೆ ಪೂರ ಬೀಜವನ್ನು ಯೂಸ್ ಮಲ್ಪಡ ಹಾಪು ಚಿತ್ರಗ ಅವು ಮಲ್ಲ ಬೀಜ ಹಾಪುಜಿ ಬಕ್ಕ ಒಂಜಿ ದಾದ ಪಣ್ಣಗ ಒಂಜಿ ಫ್ರೂಟ್ಸ್ ತರಕಾರಿ ಲಾಸ್ಟ್ ಟೈಮ್ ತರಕಾರಿದ ಗುಡುದೀಪ ಬೀಜ ಗುಡುದೀಪ ಮಲ್ದ ಐತೆ ಬೀಜ ಬಾರಿ ಪೊರ್ಲು ಬಂಡವು ಅವು ಐತೆ ಒಂಜಿನ ಮಲ್ತನ ಚಿತ್ರ ಒಂದು ಉಪ್ಪುನು ನೆಟ್ಟ ಅಂಚ ಆಪುಜಿ ಪಂಡ ಒಂಜಿ ಫ್ರೂಟ್ಸ್ ಇತ್ತು ಸೀತಾಫಲ ಓಲಾಡು ಒಂಜಿ ಫ್ರೂಟ್ಸ್ ಇತ್ತುಂಡ ಐತೆ 25 ಬೀಜ ಎತ್ತನ 25 ನಮೂನೆ ಎಪ್ಪುಂಡು ಅವೇನು ನಮ್ಮ ನಾಡ್ದು ದೆಪ್ಪುಡ ಅಪ್ಪ ನಾವು ಒಟ್ಟು ಮಲ್ಪರೆ ಆತು 1 ವರ್ಷ ಬೋಡು ಇಂಗ್ಲಿ ಒಂಜಿ ಫ್ರೂಟ್ಸ್ 25 ಬೀಜ ಎತ್ತನ 25 ನಮೂನೆ ಎಪ್ಪುಂಡು ಅಂಡ್ ಅವು ಚಿತ್ರ ಮಂಡ ಕೆಲವು ಒಂಜಿ ಅಂಚ ಆತುಂಡು ಅವು ದಾದ ಮಲ್ಪರಲ್ಲ ಆಪುಜಿ ಅದು ಸಾಧಾರಣ ಜತ್ತದು ಮಲ್ತು ನೆಟ್ಟು ಕುಡಂಜಿ ನಾವು ಉಲ್ಲೇಖ ಮಲ್ಪಡು ಜಗ್ಗನ ಕರಿನ ಸರ್ತಿ ನಮ್ಮ ತರಕಾರಿದ ಬೀಜ ಬಂದಿತ್ತೇರಿ ಯಾನ್ ಇಂಚನೆ ನಾರ್ಮಲ್ ಆದವಡಿಗೆ ಏನೊಂದು ಪುನಗ ಜಗನ ತರಕಾರಿದ ಬೀಜ ಬುರಿಗೆ ಕುಂಬುಡದವಾಡು ಕೆಂಬುಡದವಾಡು ಇಂಚಿತ್ತಿನ ಬೀಜ ಬುರ ನಂಗೆ ದೇವಸ್ಥಾನ ಬರೋ ಕೊದ್ದೆಲ್ಲ ಬರೋ ಮಲ್ಪು ನಾವು ತಗೊಂಡು ಆಂಡ ಒಡ್ಡೆ ಮುಟ್ಟ ಮೇರನ ಇಂಜಿ ತಾಳ್ಮೆ ಆಯ್ತು ಒಟ್ಟಿಗೆ ಒಂಜಿ ಪರಿಶ್ರಮದ ಬಗ್ಗೆ ಏನಾಗ ನಮ್ಮ ಸುಂಗದಗಟ್ಟದ ಅಂಬಿಕಾ ಅನ್ನಪೂರ್ಣೇಶ್ವರಿ ದೇವಸ್ಥಾನಡಿ ಪ್ರತಿದಿನ ನಂಗೆ ಅಲ್ಪ ನವರಾತ್ರಿದ ಪೊರ್ತುಡು ವನಸುಪ್ಪುಂಡು ಆ ವನಸುಡಿ ನಮ್ಮ ಬಟ್ಟಲ್ ಮಾತ ದೆಕ್ಕನಾಗ ನಮ್ಮ ವೇಸ್ಟೇಜ್ ದಾದೊಂಡು ತುಲೆ ಅವೇನು ಮಾತ ನಾವು ಅಲ್ಪ ಬಿರ್ಕಿದು ಪೋಪ ಒಂಜಿ ಪೈ ಕಾಣ್ಲ ಅದೇ ಪೋದು ಅಲ್ಪ ಐಟ್ ಇತ್ತಿನ ಚಿತ್ತನ ಬೀಜನ ಕಲೆಕ್ಟ್ ಮಲ್ತದು ಪಂಡ ಕೆಂಬುಡೆದವಾಡು ಕುಂಬುಡದವಾಡು ಇಂಚಿತ್ತಿನ ಸೌತ್ಯದವಾಡು ಆ ಮಾತ ಬೀಜನ ಕಲೆಕ್ಟ್ ಮಲ್ತದು ಐತ ಮುಖಾಂತರಲ್ಲ ಒಂಜಿ ಆ ಗುಡುದೀಪ ಸೃಷ್ಟಿ ಮಂದಿರಿ ಅದು ಯಾನೊಂಜಿಕೇನು ಈರೆಗ್ಲ ಒಂಜಿ ಅಂಗಡಿ ಇರ್ಬೋದು ದಾಯ ಮಣ್ಣ ಈರೆಗ್ ರೆಡಿಮೇಡ್ ತಿಕ್ಕೊಂಡು ತಾಯಿಗೆ ಇಲ್ಲಡೆ ಮಲ್ಪಡು ಅನ್ಪಿನ ಇಲ್ಲಡೆ ಮಲ್ಪಡು ಬಂದಾಗ ಅಂಗಡಿ ಗತವನಲ್ಲಿ ಯಾವ ಗತ ಒಂದು ಅಡೆಗೆ ಪೋಪುಂಡು ಇತ್ತು ಯಾನಿತ್ತು ಒಂಜಿ ಮಲ್ತನೆ ಇತ್ತು ಇತ್ತು ಇನಿಕ್ಕಾನಾಗ ಎತ್ತೋ ಜೋಕುಲು ಆ ಗುಡುದೀಪ ಕಲ್ದಿರು ಒಂಜಿ ಎನ್ನ ಬಾರಿ ಕೊಂಚ ಖುಷಿ ಎನ್ನ ಸ್ವಾರ್ಥ ಬಂಡ ಮಾತೆಲ್ಲ ಗುಡುದೀಪ ಮಲ್ಪಲೆ ಎನ್ನ ಸ್ವಾರ್ಥ ಇತ್ತು ಗುಡುದೀಪ ಮಲ್ತ ಪ್ರೈಸ್ ಕಾಣಲೆಂದು ಅನ್ನ ಸ್ವಾರ್ಥ ಒಪ್ಪು ಜನ ಸ್ವಾರ್ಥ ಒಪ್ಪುನು ಒಂಜಿ ದೀಪಾವಳಿಗೆ ಒಂಜಿ ಕಲ್ಲ ಕೈಟ್ ಒಂಜಿ ಗುಡುದೀಪ ಪೇಪರ್ನಲ್ಲಿ ಒಂಜಿ ಮಲ್ಪಲೆ ಸ್ಪರ್ಧೆಗೆ ಹತ್ರ ಒಂಜಿ ಪ್ರದರ್ಶನಗಾಲ ಪೋಂಡೆ ಸ್ಪರ್ಧೆಗಿಂದ ಹತ್ತು ಈತ್ನೆಟ್ಟ ಒಂಜಿ ಕರಿನ ಅವ ಈರಿನ ಅನುಭವ ಇತ್ತು ಎತ್ತು ಒಂಜಿ ಎತ್ತು ಗುಡುದೀಪದ ಅನುಭವ ಒಂಜಿ 25 ವರ್ಷದ ಅನುಭವ ಗುಡುದೀಪ ಸ್ಟಾರ್ಟ್ ಬಂದ ಹೈಸ್ಕೂಲ್ ಉಪ್ಪನಾಗ ಪನ್ಪ ಅಲ್ಪ ಮುಲ್ಪನ ಒಂಜಿ ಹಾಸ್ಟೆಲ್ ಗುಡುಪಿದ ಒಂಜಿ ಮೂಲದ ಮುರಳಿದಾರ ಲೆಕ್ಕಲ ಮಸ್ತ್ ಯಾರೆಲ್ಲ ಈ ಜೀವನವನ್ನ ಮೌಲ್ಯ ಪೂರ ಅರೆಡ್ ದಾತ್ರ ಪನ್ವಲ್ ಮೌಲ್ಯ ಯಾರನ್ನ ಅಂಚೆ ಆರು ಒಂಜಿ ಇಂಚಿನ ಮಲ್ತು ಒಂಜಿ ಅಂಗಡಿಗೆ ಒಂಜಿ ಒಂಜಾರು ಅಂಗಡಿಗೆ ಒಂಜಿ ಮಲ್ತು ಕೊರ ಒಂದು ಇತ್ತಿರು ಇಂಚೆನೆ ಇಲ್ಲಿ ಹೆಂಗೆ ಫಸ್ಟ್ ಗೊತ್ತಿದ್ದು ಹೇಳ್ಬೇಕು ಮಲ್ತು ನಾನು ತೂದಕ್ಕೆ ಅಂತ ಕಲ್ತಿದ್ದೆ ಫಸ್ಟ್ ವರ್ಷಗೂ ಎಲ್ಲ ಒಂಜಿ ಪೇಪರ್ದು ಗುಡುದೀಪ ಮಲ್ತು ಒಂದು ಇತ್ತೆ ಮಸ್ತ್ 4 ವರ್ಷ ಎನ್ನ ಗುಡುದೀಪ ಯಾನು ಮೂಲ್ಪ ಪೂರ ಪರ ಅಂತೆ ಬಾರಿ ಶೋಕು ಅಂಚೆ ಫಸ್ಟ್ ವರ್ಷ ಗುಡುದು ಕುದ್ರೊಳ್ಳಿ ಪೋಯ ಅವಾಗ 3ನೇ ವರ್ಷ ಅವಳು ಸ್ಟಾರ್ಟ್ ಆದ್ದು ಎನ್ನ ಎಡ್ಡಪ್ಪ ನಾನು ಗುಡುದೀಪ ಪೇಪರ್ದ ಕೊನೆ ಅವಳು ಕೊರೋನಾಗ ಅವಳು ಗುಡುದೀಪದ ಜಾತ್ರೆ ಬೇತನೆ ಆಗ್ತದೆ ಅದು ಬಕ್ಕ ಅಲ್ತಿಡ್ಬೇಕು ಎನ್ನ ಗುಡುದೀಪ 10 ವರ್ಷ ನೆಂಜಿ ಅವ್ಳು ಪ್ರೈಸ್ ತಿಕ್ಕದಂದು ವಿಷಯ ಆಯ್ತು ಬೇತ ಕೊಟ್ಟು ಮಸ್ತ್ ತಿಕ್ಕದಂದು ಅಂಡ್ ಅವ್ಳು ಗುಡುದೀಪ ಕಾರಣ ಅಲ್ಪ ಅಂತ ಬನ್ವಲ್ಲಿ ಇದೇ ಒಂದು ವರ್ಷ ಒಂಜೊಂದು ವಿಭಿನ್ನ ಅವು ಪ್ರೈಸ್ ಇಂಚಿನ ಆವಡು ಪೋವಡು ಟೆನ್ಷನ್ ಮಸ್ತ್ ಉಪ್ಪು ಬೇಜಾರು ಹಾಕೊಂಡು ವರ್ಷ ವಿಭಿನ್ನ ಮಲ್ತದ ಉಪ್ಪೆ ಅವೇ ನಮ್ಮ ಗುಡುದೀಪ ತೂನಾಗ ಬಾಕಿ ತಗಲ ಗುಡುದೀಪ ಅಂತ ನಂಗೆ ಸಾಮಾನ್ಯವಾದ ಒಂದೇ ನಮ್ಮನೆದ ಗುಡುದೀಪ ಉಪ್ಪುಂಡು ಆಣ ಜಗದೀಶ್ ಅಮೀನ್ ಸುಂಗದಗಟ್ಟೆ ಬಂದ್ಬಿನ ಚಿತ್ರನ ಈ ಕಲಾವಿದನ ಗುಡುದೀಪ ಎಂಗಳು ತೂನಾಗ ಪ್ರತಿ ವರ್ಷ ಒಂದೊಂದು ವಿಭಿನ್ನವಾದ ಉಪ್ಪುಂಡು ಈತ್ನೆ ಟೈರು ಒವೇನು ಮಾತ್ರ ತಯಾರಿ ಮಲ್ತದ ಗುಡುದೀಪ ಮಲ್ದಾರು ಫಸ್ಟ್ ವರ್ಷಗೂ ಅವೇ ಪೇಪರ್ದ ಮಲ್ತವೆ ಪೇಪರ್ದ ಐಡಕ್ಕೆ ಏತು ನಮ್ದು ಪೇಪರ್ ಉಂಟು ಅವು ಇವಾಗ ನಿಮ್ಮ ಏನಕ್ಕಿತ್ತ ಮಧ್ಯ ಇನ್ವಿಟೇಷನ್ ಲಾಯಕ್ ಪುರ ಪಾಡುತ್ತಿರ ಕೆಲವು ಡಿಸೈನ್ ಪುರ ಇನ್ವಿಟೇಷನ್ ಅವೆಲ್ಲ ಇತ್ತಿನ ಓ ಪೇಪರ್ ಪೂರ ಪೇಪರ್ ಮಲ್ತದ ಆಗ್ತದೆ ಐಡಬೇಕು ಒಂಜೊಂಜಿ ಬಾರ್ದ ಅವಾಡು ಐಡಬೇಕ ಬಚ್ಚಿರದ ಪೂತ ಬಸಳದ ಐಡಬೇಕಾದ ನವಧಾನ್ಯ ಸಿರಿಧಾನ್ಯ ತರಕಾರಿ ಬೀಜ ಮತ್ತು ಸಾಂಬಾರು ಪದಾರ್ಥ ಬನ್ನ ಮುಂಚಿ ಪೂರ ಈ ಸಾಂಬಾರು ಓ ಪೂರ ಬಾಡೋ ಅವು ಆ ಜಗ್ಗನ ಎಂಕ್ಲಿತ್ತೆ ಕಾಲಿ ಫೈನಲ್ ಆತಿನ ಇಂತ ಒಂದು ಲಾಂಡ ನೆತ್ತ ಸ್ಟಾರ್ಟಿಂಗ್ ಎಂಚೆ ಇರು ಬೇಲೆ ಸುರು ಮನ್ಕೊಂಡೆ ಸುರು ಮಲ್ಪ ಮಣ್ಣ ಒಂಜಿ ಅಟ್ಟೆ ಬಣ್ಣ ಕೆಲವೇರವನಿ ಇತ್ತ ಸರಿಗೆ ಎಟ್ಟು ಪೂರ ರಾಡ್ ಪೂರ ಮಲ್ಪಿರು ಅವು ಪೂರ ದುನ್ನ ಜಾಸ್ತಿ ಬೇಕು ಐಕ ಅವು ನಮ ಮಲ್ತಿಲ್ಲ ಕಾಪುಜಿ ಪೂರ ನಮ ಕೈಟೆ ಅವಡು ಐಕ ಅವು ಲೆಂಕಿರಿ ಬಣ್ಣ ಬುಲೇದ್ ಲೆಂಕಿರಿ ಅದು ಲಾವಡು ಅವೇನು ಕಟ್ಟು ಬಣ್ಣ ಕರೆಕ್ಟ್ ಕಟ್ಟು ಮಲ್ತದು ಅವೇನು ಪೆರೆಸಿದ್ದು
ಆಯ್ತಾ ಅಂಚಿನ ಮೂಲದತ್ತು ಕಟ್ಟೋಡು ಅದಕ್ಕೆ ಎಂಕ್ 10 ದಿನ ಬೋಡು ಒಂಜಿ ಅಟ್ಟೆ ಮಲ್ಪರ 10 ದಿನ ಬೋಡು ಆ ಗುರುದೀಪ ಒಂದು 10-25 ವರ್ಷ ಗ್ಯಾರಂಟಿ ಅವು ದಾಯಕ ಪಂಡ ಯಾನು 14 ವರ್ಷ ಅನ್ನೋದು ಸ್ಪರ್ಧೆ ಪೋಂದಿತ್ತೆ ಫಸ್ಟ್ ವರ್ಷದ ಗುರುದೀಪ ಅನ್ನೈತಿ ಇನ್ನಿಕ್ಲ ಇಲ್ಲಾಡು ಪಾಡ್ನು ಅವೇ ಗುರುದೀಪನೇ ಒಂದು 2-3 ಸಲ ಪೇಪರ್ ಚೇಂಜ್ ಮಾಡ್ತು ಗುಡು ಅವೇ ಅಂಚ ಅವೇನು ಆತ ಜಾಗ್ರತೆ ದೀತ್ ನೆಟ್ಟು ಅಂಚ ಉಂಟು ಅಂಚ ಯಾನು ಪನ್ಪಿನ ಮಾತಾಡೆ ಕಟ್ಟದೇ ಮಲ್ಪೋಡು ಏನು ಕಟ್ಟಂಡ ನಿಕ್ಲಿಗೆ 8 ವರ್ಷ ದಾಲ ಹಾಪುಜಿ ದುನ್ನು ಅಪ್ಪುಜಿ 10 ಬರ ಸುಲಭ ಹಾಪುಂಡು ಅಂಚ ಲೆಂಕಿರಿ ಅಷ್ಟಪಟ್ಟೆವು 32 ಕೋಲ್ ಆಡು ಒಂಜೇ ನಮ್ಮದು ಏತುಲ ಹಾಪುಂಡು ಮಿನಿಮಮ್ ಒಂದು 5 ಇಂಚಿ ಮ್ಯಾಕ್ಸಿಮಮ್ 10-11 ಇಂಚಿ ಸಾಧಾರಣ ಒಂದು ಹೊರಮೈ 10 ಇಂಚಿ ಸಾಧಾರಣ ಕರೆಕ್ಟ್ ಬರ್ಪುಂಡು ಅಂಚ ಅವು 32 ಕೋಲು ಕಟ್ಟದು ಚೌಕ ಮಲ್ತದು ಬಕ್ಕ ಒಂಜೊಂಜಿ ಕಟ್ಟುಂಡು ಅದು ಬಕ್ಕ 4 ಆಯ್ತ 2 ಇಂಚಿ ಅಂಡ 20 ಇಂಚ್ 4 ಮಲ್ಲ ಕೋಲು ಕಟ್ಟದು ಅವೇನು ಫಿನಿಶ್ ಮಲ್ಪೋಡು ಅದು ಗಮ್ಮು ಪೂರ ಪಾಡ್ದು ಒಂದು ಅಂಚೆ ದಿವಡು ಅಂಚೆ 10 ದಿನಕ್ಕೆ ಬೋಡ ಮಿನಿಮಮ್ ಗಾಯಪಂಡು ಅವು ಆತ ಪೊರ್ಲು ಬರ್ಪುಂಡು ಇಜಿನ ಒಟ್ಟಾರೆ ಅಂಡ ಬಕ್ಕ ಅವು ಆತ ಸಮಯ ಒರಿಯುಜಿ ಸಲ ನೆಕ್ಸ್ಟ್ ಇಯರ್ಗೆ ಅವು ಪೋದ ಹಾಪುಂಡು ಸಾಮಾನ್ಯವಾದ ನಮ್ಮ ಬಾರ ಮಾತ ಕನ್ನಡ ಮಾತ ತೂಪಿನ ಚಿತ್ರ ಪೊರ್ತು ಆಂಡ ಇತ್ತೆ ಒಂಚಾತ್ ಕಾಂಕ್ರೀಟೀಕರಣ ಹಾಪುನ ಚಿತ್ರ ಈ ಬದುಕಿಡು ಭಾರತ ಎರಳ ಮಸ್ತ್ ದೂರ ದೂರ ಪೋಡ್ ಹಾಪು ಆಂಡ ಜಗ್ಗನ ಒಂಜಿ ಕಲ್ಪನೆ ದಾದನ ತೋಲೆ ಆ ಒಂಜಿ ನಮ್ಮ ತೆನೆಂದ ದಾದವನ್ಪ ಬಾರಡೆ ಒಂಜಿ ಬಾರಿ ಪೊರ್ಲ ಗಂಟದ ಒಂಜಿ ಗುರುದೀಪ ರಚನೆ ಮಂದಿರಿ ಎಕ್ಕಡೆ ಜಗ್ಗನೆ ಪನ್ಲಕ್ಕನೆ ಈ ಒಂಜಿ ಗುರುದೀಪಗೆ 8 ವರ್ಷ ಆತನು ಈ ಮಂತಿನ 10 ವರ್ಷ ದುಮ್ಮು ಮಂದಿನ ಚಿತ್ರ ಗುರುದೀಪ ಇತ್ತೆಗ್ಲ ಕೋಡೆ ಮುರಣಿ ಮಲ್ದಿಲಕ್ಕನೆ ಉಂಡು ಅಂಚಾದು ಅವು ಎಕಡೆ ಜಗ್ಗನೆ ಪನ್ಲಕ್ಕನೆ ಅವು ಏತ ನಮ್ಮ ಐಕೆ ಸೂಕ್ಷ್ಮವಾದ ಆ ಬೇಲೆ ಮಲ್ಪತುಲೆ ಅವು ಆತೇ ಪೊರ್ಲು ನಮ್ಮ ಜಾಗೃತೆ ಮಂತುಂಡ ಅವು 8 ವರ್ಷ ಅಣ್ಣ ದಾಲ ಆಪುಜಿ ಜಗನ ಇಂದೇನು ಮಲ್ಪರ ಇಂಚ ಕಲ್ಪನೆ ರೇ ಮೂಡು ಒಂಜಿ ನಮ್ಮ ಇತ್ತ ಬಂದ ಕೆಲವು ಜೋಕ್ಲೇಗ್ ಪುರ ಅರಿ ವೈಟ್ ಬರ್ಪಿನ ಗೊತ್ತುಪ್ಪುಜಿ ಅವು ಕೆಲವು ಯಾನು ಒಡಮುಟ್ಟ ಮನೆಗೆ ಅವನೇನು ಅಪಕ ಫಸ್ಟ್ ಕೊನೋನಾಗ ಒಂದು ವೈಟ್ ಪ್ಲಾಸ್ಟಿಕ್ ದನಕ್ಕೆ ಏನೋ ನಿಂತಿರು ಬಂಡ ಇಂಜಿ ನಂದು ಗೊತ್ತು ಜಗ್ಲಿ ಫ್ಲಾಟ್ ಕುಲ್ದು ಅಂಚೆ ಅಕ್ಲೆ ತೊಷ್ಪೇರಗೋಸ್ಕರ ಇನಿ ಮಾತ್ರ ಪೂರ ಜೋಕ್ಲೆಗೆಲ್ಲ ಬಾರ್ ಗೊತ್ತು ಬಾವು ಇನಿಕ್ಕೆಲ್ಲ ಇತ್ತಾಗ ಓಲನ್ಲ ಪ್ರೈಸ್ ಕೊನೊಂಡಲ್ಲ ಪುಸ್ತಕ ಕಡೆಗೆ ಪ್ರೈಸ್ ಲಾಸ್ಟ್ ಇಯರ್ ಅವು ನಾನು ಸಾಲಿಗ್ರಾಮಕ್ಕೆ ಹೊಂದಿತ್ತೆ ಫಸ್ಟ್ ಪ್ರೈಸು ಅಂಚೆ ಇನಿಕ್ಕೆಲ್ಲ ಅವು ಉಪ್ಪನ್ನಡ ಕೊನೊಂಡಕ್ಕೆ ಪ್ರೈಸ್ ಒಂಜಿ ಗ್ಯಾರಂಟಿ ಸಾಧಾರಣ ಒಂಜಿ 10 ಪ್ರೈಸ್ ಹಾಕಿದ್ರು ಉಂಟು ಆ ವರ್ಷ ವಲ್ತಿಡ್ದು ಇದ ಮುಟ್ಟಲ್ಲ ಅಂದ್ರೆ ಖರ್ಚು ದಾಲ ಮಲ್ದಜಿ ನೆಕ್ ದಾಯ ಬಂಡ ಉಂಡು ಬಾರ್ ಅಪಗ ಎಂಕಲಾಡ ನಿತ್ತಿನ ಬಾರ್ ಅಪಗ ಮಲ್ತ ನಿತ್ತ ಒಂದು ಪೂರ ಐತನ ಬಾರ್ದನೆ ಬಕ್ಕ ಉಂಡ್ಲಂಚೆ ಬಾರ್ ಬೈನ ಬಿಡ್ಪಾದ ಗಮ್ಮುಲ ಅವು ಎರಡ್ಡಿ ಈಗ ದಾಲ ಖರ್ಚು ಆಗ್ತಜಿ ಅವು ದುನ್ನಲ ಪೂರ ಉಂಡು ನೂಚೂರು ಬಾರ್ ದುನ್ನಪ್ಪು ಅವು ದುನ್ನ ದಾಲಜ್ಜಿ ಬಂಡ ಅಂಚನೆ ಹ್ಯಾಂಗ್ ಮಲ್ತದ ದೀಂಡ ದಾಲ ಹಾಪುಜ 8 ವರ್ಷ ಅಂಚ ವೈನ ಅಂಚು ಬಕ್ಕ ಈ ಗುಬ್ಬಿ ಪುರ ದುಂಬು ಪುರ ಗುಬ್ಬಿ ಪುರ ಉಣೆ ಪುರ ತಿನ್ನುವಂತು ಅಂದ್ರೆ ಉಣೆನ ನೆಕ್ಸ್ಟ್ ಪಾಡ್ರ ಆಪುಂಡು ಕುಡಾರ ಅವೇನು ಪುರ ಕುಡಾರ ಮಲ್ಪರ ಒಂದೆ ಬಂಡ ಇತ್ತ ಅಂಚಿನ ಕೈಲ ಪೊರ್ಲು ಆತ ಪೊರ್ಲು ಬರ್ಪುಜಿ ಕೈ ಪುರ ಅಪಗ ಅವು ಉಂಡು ಪುರ ಬುಡ್ಪನ್ನಾಗ ಬುಡ್ಪಾದ ಈಸದು ಮಲ್ಪುಂಡು ಅಪಗ ಆತ ಪೊರ್ಲು ಇತ್ತು ನಾವು ಕೈ ಇತ್ತ ಪುರ ಅವು ಇತ್ತ ಪಕ್ಕ ಮಿಷಿನ್ ಹಿಡ್ಕೊಯ್ತೀನಿ ಐಟ್ ದಾಳ ದಿಕ್ಕಂದು ಇವಾಗ ಹೈಟ್ ಕೊಯ್ ಅಂತಿನಟ್ಟು ಅವು ಬುಡ್ಪಾದ ಅವನು ಪೆನ್ಸಿಲ್ ಪುರ ಈಸದು ಅಂಚ ಲೆವೆಲ್ ಮಲ್ತದು ಅವನು ಪತ್ತ ಇತ್ತೀನಿ ಬಕ್ಕ ಬಾರ್ ಒಂಜಿ 2 ಸತಿ ಪುರ ಎಕ್ಸ್ಟ್ರಾ ಪಾಡ್ದು ನಾವು ಕೆಲವು ಜೋಕ್ಲು ಪುರ ಮುಟ್ಟದ ಹಾಲು ಮಲ್ಪುರು ಹೋಯ್ತದ್ದು ಪತ್ತದ್ದು ಅಲ್ಪ ಬೂರುಂಡು ಬಕ್ಕ ದುಂಪುರ ಗುಬ್ಬಿ ಪುರ ಬರೋ ಅಂತಂದು ಅಪಗ ಗುಬ್ಬಿ ಪುರ ತಿನ್ನುವಂತು ಬಕ್ಕ ಅವು ಪಕ್ಕಿಗಳ ಎಲಿಕ್ಲ ತಿಕ್ಕರ ಮೇಲೆ ಅಂಚ ಹ್ಯಾಂಗ್ ಮಲ್ತಂಡು ಅವು ಐಗಡೆ ಓಲ ಬರ್ಪುಜಿ ಉಲಾಯಿ ಪುರ ಹ್ಯಾಂಗ್ ಮಲ್ಪನಾಗ ಎಲಿಕ್ ಅಲ್ಪ ಚಾನ್ಸ್ ಉಪ್ಪುಜಿ ಜಗನ್ ಈ ವರ್ಷದ ಇರ್ನ ಗೂಡು ದೀಪಾಡಿ ಮಸ್ತ್ ನಮ್ಮ ಫ್ರುಟ್ಸ್ದ ಮತ್ತು ಬೀಜನ ತಗೊಂಡಿಲ್ಲ ಇರ್ನ ನೆನಪದ ಪ್ರಕಾರ ಮುಲ್ಪ ಹೂ ಪೂರ ಬೀಜ ಈ ಸರ್ತಿ ಯೂಸ್ ಮಂದಾರ ನೆಟ್ ಬೀಜ ಪನ್ನಾಗ ನೆಟ್ ಮೇನ್ ಒಂದು ಡ್ರ್ಯಾಗನ್ ಪೂರ ಚಿತ್ರ ಪೂರ ಅವು ಎಲ್ಲ ಬಿತ್ತಿಡೆ ಅವಡು ಈ ಮಲ್ಲ ಬಾರ್ಡ್ರಿಗೆ ಮಾತ್ರ ಪಾಡ್ರೆ ಅಂದ್ರೆ ಎಲ್ಲ ಬೀಜ ನಾವು ಫಸ್ಟ್ಗೆ ನಾನು ಆನ್ಲೈನ್ ನೆಟ್ ಬೋಲದು ನಾಡಿ ಆನ್ಲೈನ್ ಅಂಗಡಿ ತಿಕ್ಕಿಜಿ ಆನ್ಲೈನ್ ನಾಡಿ ಆನ್ಲೈನ್ 10 ಬೀಜ ಪೂರ 200 ರೂಪಾಯಿ ಪೂರ ಫಸ್ಟ್ ಕನಪದ್ದೆ ನಾನು ಅವು 200 ರೂಪಾಯಿದ ಪೂರ ಅವು ನೆಕ್ ಪೂರ ಅವು ಆಯರ್ನ ಒಂದು 10,000 ಕಟ್ಟಲೆ ಬೋರ್ಡ್ ಅವು ಐಡ್ಬೇಕು ಹಂಗೆ ಮಂಡೆ ಖರ್ಚು ಮಲ್ತಾನಾಗ ಅವು ನಮ್ಮನೆ ಆ ಫ್ರುಟ್ಸ್ ಪೆಜ್ಜಿದ್ದು ಎತ್ತದ್ದು ಕೆನ್ನ ಬಡಿದು ನಾನು ಪೂರ ಸೇರಿ ಪೆಜ್ಜಿದ್ದು ಒಂದು 2-3 ಫ್ರುಟ್ಸ್ ಪೆಜ್ಜಿದ್ದು ಅವೇನು ನುಂಗಾದು ಐಟು ಚಿತ್ರ ಮಲ್ತ ಜಾಸ್ತಿ ಚಿತ್ರ ಡ್ರ್ಯಾಗನ್ ದಾಪಂಡ ವೈಟ್ಗೆ ಬ್ಲ್ಯಾಕ್ ಅವು ಶೈನಿಂಗ್ ಬೆಡ್ ಉಂಡು ಆಯ್ತು ಅವು ಬಿತ್ತು ಮಲ್ತೀನಿ ಐಡ್ಬೇಕು ಆ ಚಿತ್ರ ಕೆಲವು ಚಿತ್ರ ನೆಟ್ಟು ಕಿವಿ ತಲ ಎಲ್ಲಿ ಬಿತ್ತು ಅವೇನು ದೇಶದ್ದು ಬೀಜಿದ್ದು ಒಂದೊಂದು ಪೆಜ್ಜಿದ್ದು ಮಲ್ತೀನಿ ಐಡ್ಬೇಕು ಒಂಜಿ ಚಿತ್ರ ಮಾತ್ರ ಒಂದು ಬೊಂಡೋಲು ಬಜಿ ಎಲ್ಲಿಯ ಅವು ಬೊಂಡ ಏನು ಪುಡಾತದ ಪರಂದ ಪುಡಾತದ ಅವೇನು ನುಂಗಾದು ಅವಕ್ಕೆ ಅವು ಇಂಚ ಮುಟ್ಟನಾಗ ರಾಪುಂಡು ಬಿತ್ತು ನಮ್ಮ ತಿಕ್ಕನಾಗನೆ ಅವು ಕ್ಲಿಪ್ ಪೂರ ತಿಕ್ಕ ರಾಪುಂಡು ನಾವು ಒಂದು ಚಿತ್ರ ಐಟೆ ಬೋರ್ಡ್ ಉಂಟು ಬಂಡ ಎಲ್ಲಿ ಐಟಮ್ ಐಟ ಒಂದು ಪುಡ ಒಂದು ಮರ್ವಾಯಿ ಪೆಜ್ಜಿನ ಒಂದು ಪೊಂಜೋನ ಒಂದು ಚಿತ್ರ ಐಟ್ ಮಲ್ತೀನಿ ಐಡ್ಬೇಕ ಈ ನೆಕ್ ಬೀಲದ ಸೈಡ್ಗೆ ಬಾರ್ಡ್ರಿಗೆ ಚುಕ್ಕದ ಮಾತ್ರ ಒಂದು ಹೋಟೆಲ್ ಬಚ್ಪದ ಒಂದು ಕೀರ್ತಿಸಾಗರ್ ಹೋಟೆಲ್ದಾರು ಅವು ಜ್ಯೂಸ್ ಮಲ್ಪುಂಡು ಆರು ಅವು ಬಂದು ಮಸ್ತ್ ಬೋರ್ಡ್ ಇತ್ತು ಅವು ಕೊಡ್ತೀರು ಅವು ನಾನೆಲ್ಲ ಮಸ್ತ್ ಉಂಡು ಅವು ಅವೇನು ಪೆಜ್ಜೋಡು ಮಾತ್ರ ಅವು ಕೊಡ್ತಿರ್ಕೊಂಡು ಅವೇನು ಪಾಡ್ರ ಪೆಜ್ಜಿ ಜಾತ ಪಾಡು ಹಾಕೊಂಡು ಅವು ಒಂದು ಕಿತ್ತು ಮಾತ್ರ ಹೋಟೆಲ್ದಾರು ಕೊಡ್ತೀನಿ
ಐದು ಪಕ್ಕ ನೆತ್ತ ಈ ಬಾಟ್ ಉಂಡು ಪರಂದ ಕಲ್ಬಾರಿ ಬಂತು ಐದು ಬಿತ್ತು ಉಂಡು ಆಯ್ತಾ ಐದು ಪಕ್ಕ ಒಂದು ಲಕ್ಷ್ಮಣ ಫಲ ಐದು ಪಕ್ಕ ಒಂದು ರಾಮಫಲ ಒಂದು ಹನುಮ ಫಲ ಐದು ಪಕ್ಕ ಒಂದು ಸೀತಾಫಲ ಅಂದರೆ ಫಲ 4 ಫಲ ಮಿಡ್ಲಿಗೆ ಪಾಡ್ದುಂಡು ಐದು ಪಕ್ಕ ಒಂದು ಕರ್ಕಪುಲಿ ಉಂಡು ಕರ್ಕಪುಲಿ ಅವು ಭಾರಿ ಕಮ್ಮಿ ಮಾರ ಅವು 4 ಇಂಚ್ ಮಾರ ಗುಡ್ಡೆಡ್ ಪುರ ಹಾಕಿನ ಅವು ಪುಲಿ ಪುರ ಅವು ಎಕ್ಸ್ಪೋರ್ಟ್ ಹಾಪುಂಡಿಗೆ ಪೂರ ಭಾರಿ ಡಿಮಾಂಡ್ ಅವು ಐತ ಬಿತ್ತುಂಡು ಐದು ಪಕ್ಕ ಮೂಲು ನೆಟ್ ಪುರ ಪೂ ಪೂರ ಬಿಟ್ಬೋದು ಅವು ದ್ರಾಕ್ಷಿ ಕಪ್ಪು ದ್ರಾಕ್ಷಿ ಅಪ್ಪಂಡು ಐಟನ್ ಚಿತ್ರ ಅಡ್ಡ ಚಿತ್ರ ಬರ್ಪುಂಡು ಅವು ಐದು ಪಕ್ಕ ಒಂದು ಕುಂಟಲ ಪರಂದು ಬಿತ್ತು ಐದು ಪಕ್ಕ ಒಂದು ಖರ್ಜೂರ ಬಾರ್ಡ್ರ್ ಬಿತ್ತಿನ ಖರ್ಜೂರದ ಐದು ಪಕ್ಕ 3 ಲೈನ್ಸ್ ಪಾಡ್ದುಂಡು ಅವು ಪಪ್ಪಾಯಿದ ಐದು ಪಕ್ಕ ಈ ಒಂದು ರೆಕ್ಕೆ ಉಂಡು ರೆಕ್ಕೆ ಲಂಚಿನ ಮುಂಡು ನೆಟ್ಟು ತೂರಿ ಮುಳ್ಳು ಉಂಡು ತೂರಿ ಮುಳ್ಳು ಐದು ಪಕ್ಕ ಅಡಕು ಲಿಂಬಾಪುಲ್ಲಿ ಮುಸುಂಬಿ ಐದು ಪಕ್ಕ ಆರೆಂಜ್ ಐತ ಬಿತ್ತುಂಡು ಐದು ಪಕ್ಕ ಮೂಲು ಉಂಡು ಕೊರಂಟ್ ಬಿತ್ತು ಕೊರಂಟ್ ಮಿತ್ತು ಕೂಡ ಕುಕ್ಕುದ ಕೊರಂಟ್ ಅವನು ಪೂರ ಅಪ್ಪಕನೆ ಪೂರ ಅವನು ಮಾಲ್ತದು ಕ್ಲೀನ್ ಮಾಲ್ತದು ಹೊರೆಸದು ಪೂರ ಹೊರೆಸದು ಪೂರ ಬೀರ್ತೀನಿ ಐತ ಮಿತ್ತು ಕೂಡ ಡ್ರ್ಯಾಗನ್ ಫ್ರೂಟದ ಒಂದು ಐದು ಪಕ್ಕ ಮೂಲು ಉಂಡು ಕಿವಿ ಕೂಡ ಐಟು ಡ್ರ್ಯಾಗನ್ ಪೂರ ಉಂಡು ಐದು ಪಕ್ಕ ಈ ಗೂಡುಡು ಅವೇ ಖರ್ಜೂರ ಬಾರ್ಡ್ರದ್ದು ಚಿತ್ರ ಪೂರ ಡ್ರ್ಯಾಗನ್ ಬಿತ್ತೆ ಐದು ಪಕ್ಕ ಅವಳು ನೇರಳೆ ಪರಂದು ಕುಂಟಲ ಪರಂದು ಕರ್ಕಪುಲಿ ಐದು ಪಕ್ಕ ಮೂಲಿ ಎಲ್ಲ ತ್ರಿಕೋನಗ ಪುರ ಮಲ್ದಿನ ಒಂದು ಪುಳಿತ ಬಿತ್ತು ಪುಳಿತ ಐದು ಪಕ್ಕ ಮೂಲು ಒಂದು ಲಿಚ್ಚಿ ಐತ ಬಿತ್ತು ಐದು ಪಕ್ಕ ಮೂಲು ಬಿತ್ತು ಅಮ್ಮ ಒಂದು ಗೋಂಕು ಬಂತೀರಿ ಗೇರು ಹಣ್ಣು ಆಯ್ತಾ ಐದು ಪಕ್ಕ ಮೂಲು ಜಂಜಿ ಮಲ್ದುಂಡು ಅವು ಮತ್ತೆ ಪೆರಂಗಾಯ್ದ ಬಿತ್ತದ ಐದು ಪಕ್ಕ ಮೂಲು ಒಂದು ಎಟ್ಟಿ ಮಲ್ದುಂಡು ಒಂದು ಚಿಪ್ಪಟ್ಟು ಅವು ಚಿಪ್ಪಟ್ಟು ಜ್ಯೂಸ್ ಮಲ್ಪುನ ಕರ್ಬೂಜ ಅಂತ ಬಂದ್ಪೇರ ಐಕ್ ಐದು ಪಕ್ಕ ಮೂಲು ಒಂದು ಜಂಜಿದ ಕುಡಂಜ ಮೇಲೆ ಚಿತ್ರ ದಾಳಿಂಬೆದ ಬಿತ್ತು ಪೂರ ಇಲ್ಲಡೆ ಮಲ್ ದೆತ್ತಿತ್ತು ಪೂರ ಐಟು ಮಲ್ದಿನ ಐದು ಪಕ್ಕ ಪೆಲಕಾಯ್ದ ಬಿತ್ತು ಒಂದು ಬೋಲೆ ಐದು ಪಕ್ಕ ಜಾರಿಗದ ಬೀಜ ಉಂಟು ಜಾರಿಗದ ಬಿತ್ತು ಪೂರ ಭಾರಿ ದೆತ್ತಿಪಿನ ಭಾರಿ ಅವು ಪುಂಕೆ ಬರ್ಪುನು ಪೂರ ಬರ್ಪು ಭಾರಿ ಜಾಗ್ರತೆ ದೆತ್ತಿತ್ತು ನಾನು ಆತು ಐಟು ಉಂಡು ಐದು ಪಕ್ಕ ಬಚ್ಚಂಕಾಯ್ದು ಒಂದು ಚಿತ್ರ ಬಚ್ಚಂಕಾಯ್ದು ಇತ್ತದ ಕಾಲದ ಎಂಚಾಪನ್ನುಗ ನಮ್ಮ ಇಲ್ಲಡ್ ಕೇವಲ ಗುಡುದೀಪ ನೇಲವನ್ನು ಮಾತ್ರ ಐ ಕೊಂಜಾತ್ ಸಂಸ್ಥೆದಕಲು ಸಂಘದಕಲು ಮಾತ್ರ ಕಾಂಪಿಟೇಷನ್ಲ ಮಲ್ತೊಂದುಪ್ಪೇರು ನಮ್ಮ ಗುಡುದೀಪದ ಆ ಕಲಾವಿದರಿಗೆ ಬೋಡಾದು ಅಂಚಾದ ಮಸ್ತ್ ಕಡೆಗೆ ನಮ್ಮ ಜಗ್ಗನ್ನೆಲ್ಲ ಗುಡುದೀಪ ಕಾಂಪಿಟೇಷನ್ ಪೋಂದಿತ್ತೀರಿ ಜಗನ್ ಇರೊಂಜಿ ಈತ್ ವರ್ಷಡ್ ಏತ್ ಕಡೆಟ್ ಒಂಜಿ ಗುಡುದೀಪಗೆ ಪ್ರಶಸ್ತಿಯನ್ನು ವಿನ್ ಆತಾರೀರಿ ಸಾಧಾರಣ ಒಂಜಿ 45 ಕಡೆಟ್ ಪ್ರೈಸ್ ತಿಕ್ಕಿದು ಪ್ರಶಸ್ತಿ ಐಟ್ ಒಂಜಿ 2 ಸಲ ಜನ ಮೆಚ್ಚಿದ ಪ್ರಶಸ್ತಿ ತಿಕ್ಕಿದ್ದು ಒಂಜಿನೆಕ್ ಕೊಂಚ ಬಸಳದ ಇಕ್ಕು ಬಕ್ಕ ಕೆಲ ಕೊಟ್ಟು ಬಂಗಾರದ ಪದಕ ತಿಕ್ಕಿದ್ದು ಅಂಚ ಕೆಲ ಕೊಟ್ಟು ಫಸ್ಟ್ ಸೆಕೆಂಡ್ ಇಂಚ ಒಟ್ಟು 45 ಅಂದಾಜಿ 45 ಕಡೆಟ್ ಮಾರಿ ಮಲ್ಲ ಅಚೀವ್ಮೆಂಟ್ ದಯವನ್ನ ಒಂಜಿ ಗುಡುದೀಪಾಡ್ಲ ಒಂಜಿ ಕಾಂಪಿಟೇಷನ್ ವಿನ್ ಆಪಿನಿ ಬಂದ ಕುಸಾಲದ ಬೇಲತ್ತು ಅಂಚ ಅದೇ ಕಡೆ ಆತ ನಮ್ಮ ಜಗ್ಗನೆ ಪನ್ಲಾಕನೆ ಒಂದು ಕೇವಲ ಒರಿಯಾರ್ದು ಮಾತ್ರ ಸಾಧ್ಯ ಆಯ್ತು ಒಂದು ಈ ಕಲ್ಪನೆ ಇಪ್ಪುಂಡು ಜಗ್ಗನ್ನ ಅಂಡ ಈ ಕಲ್ಪನೆಗೆ ಒಂಜ ಸಾತ್ ಕೊರ್ಪುನಕಲು ಅರ್ನ ಇಲ್ಲದಕ್ಕಲು ನಮ್ಮೊಟ್ಟಿಗೆ ಉಳ್ಳೇರು ಅರ್ನ ಧರ್ಮಪತ್ನಿ ಅಂಚನೆ ಅರ್ನ ಅಮ್ಮ ಒಲ್ಲೇರು ಅಂಚನೆ ಜಗ್ಗನ ಮಗೆ ಒಲ್ಲೇರು ಜಗ್ಗನ್ನ ಇಲ್ಲದಕ್ಕಲ್ಲ ಒಂಜಿ ಸಪೋರ್ಟ್ ಎಂಚೈತು ದಯಪನ್ನಾಗ ಇರ್ನ 1 ಗಂಟೆ 2 ಗಂಟೆ ಅನ್ನ ಊರ ಇರ್ ಜಪುನಾಗ ಇಲ್ಲದಾಗಲೆಲ್ಲ ಕಿರಿಕಿರಿ ಮೇನ ಏಪರ ಮುಗಿಜಿ ಮಾರೇ ಕಿರಿಕಿರಿದಾಲ ಇಜ್ಜಿ ಅಂಡ್ ಅಕಲಿಗೆ ಯಾನ್ ನಿದ್ರ ಕಚ್ಚೋರ್ನ ಅಮ್ಮಗೆ ಪೂರ ಮಸ್ತ್ ಟೈಮ್ ಇತ್ತು ಮುಜಿ ತಿಂಗೋಲ್ ಪಕ್ಕ ಲಾಸ್ಟ್ ಖುಷಿ ಆಪನಗ್ಲಿಗೆ ಫಸ್ಟಿಗೆ ನಿದ್ರ ಕಜ್ಜೋರ್ನ ಪೂರ ಕಿರಿಕಿರಿ ಊಟಲ್ಲ ಇಜ್ಜಿ ಲಾಸ್ಟಿಗೆ ಅನ್ನ ಖುಷಿ ಆಪುಂಡು ಇದು ಕೊಡ್ತು ನಿದ್ರ ಕಜ್ಜೋರು ಅಂಚ ಪೂರ ನಮ್ಮ ಒಂಜಿ ಲೆಕ್ಕ ಅದು ಉಪ್ಪು ಅಣ್ಣ ಲಾಸ್ಟಿಗೆ ಒಂಜಿ ಅಂತಕ್ಕೆ ಬರ್ಪುಂಡು ಐಡ್ ಬಕ್ಕ ಅವನು ಪೂರ ಇಲ್ಲ ಬಣ್ಣ ಚಿತ್ರ ಪೂರ ಯಾನೆ ಮಲ್ತೊಂದು ಉಪ್ಪು ಲಾಸ್ಟ್ ಒಂಜು ವಾರ ಪುನಃ ಪೂರ ಕೈತಲ್ಲಿ ಬರ್ಪುಜಿ ಐಕ ಅವು ಕೆಲ ಬಾರ್ಡ್ರ್ ಪೂರ ಅವೇ ಇಲ್ಲ ನನ್ನ ಬಡದಿ ಅದಕ್ಕೆ ಮೂಜಿ ಅಕ್ಕನ ಜೋಕುಲು ಬಕ್ಕ ಬೇಂಗ್ಲ ಅಲ್ವ ಸ್ಫೂರ್ತಿ ಅಂದು ಉಪ್ಪೆ ಇವರು ಇಂಟ್ರೆಸ್ಟ್ ಚೇಂಜ್ ಮಲ್ತಂದು ಉಪ್ಪೆ ಐಡ್ ಕೊನೆ ಪೂರ ಬಿಜೆಪುರ ನಂಗೆ ಅಮ್ಮ ಲೈಕ್ ಹೆಲ್ಪ್ ಮಲ್ತದ್ದು ಉಪ್ಪಿರು ಅಮ್ಮ ಈ ಜಗ್ಗನ್ನೇ ಪ್ರತಿ ವರ್ಷ ಒಂಜಿ ಗುಡುದೀಪ ಮಲ್ಪುನಾಗ ಇಲ್ಲದಕ್ಕನ ಸಪೋರ್ಟ್ ಎಂಗ್ಲೇ ಮಸ್ತ್ ಉಂಡು ಬನ್ಪೇರು ಅಣಂಜಿ ದೀಪಾವಳಿ ಪಂಡ ಒಂಜಿ 2-3 ತಿಂಗಳು ಈ ಒಂಜಿ ಇಲ್ಲಡು ಖಾಲಿ ಗುಡುದೀಪನ್ನೇ ಕಾನ್ಸಂಟ್ರೇಷನ್ ಉಪ್ಪುಂಡಿ ಕಾರಣ ಆ ಗುಡುದೀಪ ಇಂಚ ಮಲ್ಪೋಡೊಂದು ಇರ್ನ ಸಪೋರ್ಟ್ ಎಂಚಪ್ಪುಂಡು ನಮ್ಮ ಜಗ್ಗನ್ನಗ ಆರು ಒಂಜಿ ಮನ್ಪುನಾಗ ಪೂರ ಎಂಗ್ಲವೇ ಪಣವಂತ ದಾಯ ನಿದ್ರ ಕಜ್ಜನ್ ಯಾಪಲ ಬೊಡ್ಚಿ ನಿಕ್ ಪಂಡ ಆತು ಜೋಡ ಆತು ಉಂದಾತೆ ನಿತ್ರನಾತೆ ಎಂಗ್ಲ ತುನ ಬೇಜಾರು ಆಪುಂಡು ಆ ಪಣ್ಣಕ್ಕೆ ಏನು ಜೇತ ಅಂಚ ಬಕ್ಕ ದಾದ ಅನ್ಪುಣ ದೇವ್ರ ಬುದ್ಧಿ ಕೊರ್ಪೇರು ಕೈ ಕಾಲು ಸುಖ ಕೊರಾಡು ನಮ್ಮೊಟ್ಟಿಗೆ ಜಗ್ಗನ್ನನ ಧರ್ಮಪತ್ನಿ ಅನಿಚಿತ್ತಿನ ಅಕ್ಷತಲ ಒಲ್ಲೇರಿ ಅಕ್ಷತಾ ತೂಲೆ ಜಗ್ಗನ್ನೇನಿ ಈತ್ ಮಲ್ಲ ಒಂಜಿ ಗುಡುದೀಪ ಮಲ್ಪರಿ ಪಿದಾರ್ದು ಪುನಾಗ ಅರೆಗೆ ಈರ್ಲ ಸಾತ್ ಕೊರಂದಿತ್ತಾರೆ ಈರೆಂಚ ಸಪೋರ್ಟ್ ಆದಿತ್ತಾರೆ ಅರೆಗೆ ಇಂದ ಪೂರ ಮನ್ಪುನಾಗ
ಫಸ್ಟ್ ಪಂಡ ಫ್ರೂಟ್ಸ್ದವರ ಬೀಜ ಅವು ಒಂದು ಡ್ರಾಗನ್ ಫ್ರೂಟ್ಸು ಆಯ್ತ ಪುರ ಮಸ್ತ್ ಬಂಗ ಬೀಜ ಪುರ ದೆಪ್ಪರೆ ಫ್ರೂಟ್ಸ್ ಪುರ ಅಂದ್ ಅವೇನು ಪುರ ದೆತ್ತದು ನುಂಗ ಒಂದು ಪುರ ಇತ್ತ ಅಂಚ ಪುರ ಆರು ಓ ಪುರ ಫ್ರೂಟ್ಸ್ ಕನ್ನಂತೇರೆ ಆಯ್ತ ಫ್ರೂಟ್ಸ್ ಮಾಮಿಲ್ ಎತ್ತೇರೆ ಇಂಕು 2 ಜನ ಒಟ್ಟು ಸೇರ್ಪ ಅದು ನುಂಗ ಒಂದು ಪುರ ಇತ್ತ ದೆತ್ತದ ಪುರ ಆಯುಷ್ ಒಂದು ಇರ್ನ ಪಪ್ಪ ಒಂದು ಪುರ ಮಲ್ಪುನಾಗ ಈರ್ದಾದ ಮಲ್ಪುನ ಚಿತ್ರ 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 ಮಲ್ಪನಾಗ ಆಯಲ್ಲ ಟ್ಯಾಗ್ ಪೇಪರ್ ಕೊಡು ಆ ಚಿತ್ರ ಮತ್ತೆ ಕಿಚನ್ ಉಪ್ಪು ಬಗ್ಗೆ ಆಮೇಲೆ ಗುಡುದೀಪ ಕುಲ್ನಾಗ ಆಲ್ ರೆಡಿ ಬರ್ತದೆ ರಾತ್ರಿ ಏರ್ಪೋರ್ಟ್ ಎಲ್ಲ ಅವೇ ಕತ್ತಂದು ಮಲ್ಪನ ಗುಡುದೀಪ ಮಲ್ಪನ ಅಂತ ಅಂದ್ ಯಾರು ಆಯ್ ಗುಡುದೀಪ ಮಲ್ಪಡೊಂದು ಯಾರು ಮನ್ಪೂಜಿ ಕಲೆ ಅಪ್ಪು ಈ ಗುಡುದೀಪದ ಜೀವನ ಪೂರ ಈ ಒಂಜಿ ಎಲ್ಲಿ ಒಂಜಿ ಚಿತ್ರಲಕ ತಶ್ಪಯನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಗೆ ಸುರುಕಾದ್ ಅದೇನು ಮಸ್ತ್ ಖುಷಿತ ವಿಷಯ ಅಕ್ಲಿಗೆ ಸೊಲ್ಮೆ ಥ್ಯಾಂಕ್ ಯು ಜಗನ್ನ ಇರ್ನ ಈ ಕಲೆದಾದೊಂಡು ತುಲೆ ಸಾವಿರ ಜನ ಮುಂದೆ ತೂವೋಡು ಬಂದ ಚಿತ್ರ ಆಸೆ ಆಕಾಂಕ್ಷೆ ಎಂಕಲ್ನ ಜಗನ್ನ ಅಂಚಾದು ಎಕ್ಕಡ ಜನ ಕಾತೊಂದುಲ್ಲ ಫೈನಲ್ ಆದ ಎಂಚ ಗುಡುದೀಪ ಬೈದನಂದು ತೂಲೆ ತುಳುನಾಡದ ಮಲ್ಲ ಪರ್ಬ ಪಂಡ ಬಲ್ಪದ ಪರ್ಬದ ಮಾತರೆಗಳ ಶುಭಾಶಯ. ಒಂದು ನಮ್ಮ ತುಳುನಾಡದ ತುಳುವನ ಸಾಧನದ ಕತೆ ನನ್ನ ದುಂಬುದೇ ಗೆಡೆ ಕುಡಂಜಿ ವಿಶೇಷತೆದ ಬಗ್ಗೆ ನಿಕಲ್ಡ ಕುಡರ ಪಾತ್ರ ಬರ್ಪ ಆತನಟ ಮಾತ್ರ ತೂಂದು ಪುಲೆ ಆಯ್ತು ಒಟ್ಟಿಗೆ ನಿಕಲ ಸಹಕಾರ ಕೊರೊಂದು ಪುಲೆ ಒಂದು ನಿಕಲ್ನ ಯೂಟ್ಯೂಬ್ ಚಾನಲ್ ಸೊಲ್ಮೆ. ಥ್ಯಾಂಕ್ ಯು.